ಗಂಡ ಹೆಂಡತಿ ಜಗಳ ಉಂಡು ಮಲಗೋ ತನಕ ಈ ಗಾದೆ ಕೇಂದಿಜಂದ ಈ ಸ್ಕಿಟ್ಟಿಡ್ ನಿಜಾಂಶ ಉಂಡು ತೂಲೆ ಮಾತ ದೇ ಪೂಜಾ ಓಲೆ ಓಲೆ ದಾಯ್ತಂಗೆ ದಾರೆ ಲೆಪ್ಪುನ ಕೇಂದಿಜಿ ದಾಯ್ತಂಗೆ ಓ ಚಾವಂದಲಗೆ ಆವು ಗದ ಸಕರಾಡಂದ ಚಾಯ ಓ ಸಕರಾಡಂದಲ್ಲ ಇಂದೆ ಪಲ್ಲೆ ಅಂತಲ್ಲ ರಾತ್ರಿ ಉಂಡು ಮೊಬೈಲ್ ಚಾರ್ಜ್ ಇಲ್ಲ ಮುಗಿಡು ದೇ ಮೊಬೈಲ್ ಚಾರ್ಜ್ ಇಲ್ಲ ಮುಂತಕಂಡ ತೈರೆ ಪಾಡೆ ದೀಪ ರಜ್ಜ ದೇ ನನ್ನೆಲ್ಲ ಲೋಟ ಬಂದಾರೆ ಹುಷಾರಾಗ್ತಿದೆ ನಿಕ್ ಒಂದು ದಾಯ್ತ ಪೂಜಾ ಪೂಜಾ ದಾಯ್ತಾಂಡಿ ಇದು ದಾಯ್ತ ಇಲ್ಲ ತಿಕ್ಕಿದಲ್ಲ ಪಾತ್ರೆ ದಾಯ್ತ ಬೂರ್ದನ ನಮ್ನೆ ದೆಕ್ಕ ಉಂಟ್ಲೆ ಅಂಕ ಬಚ್ಚುಂಡು ದೆಕ್ಕ ಉಂಟ್ಲೆ ಈ ಏಡೆ ಬರ್ತದೆ ಇತ್ತನೆ ದೆಕ್ಕ ಪೂಜಾ ಪೂಜಾ ದಾಯ್ತ ಮಾರ ಕರ್ಮಾರ್ನ ಇದು ದಾಯ್ತ ಮುದ್ದನೇನು ಮಡಿಪೇರಜ್ಜ ಪಾತ್ರ ದೆಕ್ಕದಾದ ಬೊಕ್ಕಯಾನು ಮಡಿಪೆ ಬುಕ್ಯಾನು ಓಲ್ ದೆಪ್ಪಡು ಇತ್ತೇನು ಮಡಿದಿದ್ದಿಲ್ಲ ಉಂಡು ಬರ್ತಾನೆ ಪೂಜ ಬಲ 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 ದಾಯ್ ಖುಷಿ ಟುಲ್ಲರೆ ನನ್ನದಾಯ್ತೆ ಕೋಪ ರಾತ್ರಿ ಆಗತ್ತೆ ಎಕಡೆ ಈರೆ ನೆರಿಯದತ್ತ ಅಂಚನೆ ಇತ್ತು ನೆರ್ಲಿಗೆ ಇಜ್ಜಿ ಅವು ಪೂರ ಕುಶಾಲಿಗೆ ಪುಪ್ಪ ಮೈತಿರತ್ತ ಅಂಚ ಆತೆ ನೆರಿಯರೆ ಇತ್ತ ಕುಶಾಲ ಇಜ್ಜಿ ಸಾರಿಯ ಬಲ ಎನ್ನ ಕಾರು ಮುಟ್ಟಿಂದ ಯಾನು ಮುಲ್ಪಕು ಜಪ್ಪ ಇಜ್ಜಂಡ ಯಾನು ತಿದ ಜಪ್ಪ ಪ್ಲೀಸ್ಯ ಸಾರಿ ಅವು ಪೊಪ್ಪ ಮೈತಿರಿಯ ಬಲ ಪ್ಲೀಸ್ಯ ಇತ್ತ ಪೊಪ್ಪಮ್ಮ ಇಜ್ಜತ್ತ ಕಾರ್ ಪತ್ಲೆ ಆನತ ಸಮಾಧಾನ ಬರಲಿಯನ ಎಲ್ಲ ಮಾಮಿಲ್ಲ ಮಾಮೂಲ ದೇವಸ್ಥಾನಕ್ಕೆ ಪೂಪರ ಐಕ್ ಪೂರ ಬೇಲೆ ಈರೇ ಮಂಪುಡು ಆವು ಸ್ವಾಮಿ ಮನ್ಫ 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 ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಈಗಲೇ ಸಬ್ಸ್ಕ್ರೈಬ್ ಮಾಡಿ ಈ ಸ್ಕಿಟ್ ಯಾರಿಗೆ ಇಷ್ಟ ಆಯ್ತೋ ಅವ್ರಿಗೆ ಲೈಕ್ ಮಾಡಿ ಥ್ಯಾಂಕ್ ಯು.